ಹೇಗಾಯ್ತು ಮತ್ತೆ ನನ್ನ ಪೀರಿಯಡ್ ನೆನಪಿತ್ತೆ ಬಾದಾಮು ಬಕ್ಕ ಒಂದು ಪೂರ ಡ್ರೈ ಫ್ರೂಟ್ಸ್ ನೆನದಿತ್ತು ಒಂದೇನಿದೆ ಮಿಕ್ಸ್ ಮಾಡ್ಕೊಂಡು ಒಂದೇ ಪರಂದು ಬಾರ್ದೆ ಸೊ ಎಸ್ ಬಕ್ಕ ಒಂದೇನಿದೆ ರಿಕಾರ್ಡ್ ಎರಡು ಅಂಚಿಗೆ ಕೋರ್ಸರ್ ಬೆಚ್ಚೋದೈತೆ ಕೊಟ್ರಾಡಿ ಮಕ್ಕ ಆಮೇಲೆ ಸೊ ಯಾಕೆ ಪಾಡಿನಲ್ಲಿ ಓಡ್ತುದ ಒಂದಲ್ಲೇ ತೊಜೆ ಪಲ್ಲೆ ಒಂದು ವಿಘ್ನೇಶ್ನ ಕೋರಿ ಸಾರು ರೊಟ್ಟಿ ಬಕ ಏನನ್ನ ಪುರ ಪಂಡಗಿಂದ ದೋಸೆ ಬಕ ಅಣ್ಣೆ ಒಂದು ಏನೊಂದು ಚಕ್ಕುಲಿ ಗಿತ್ತೆ ಚಿಕನ್ ಕೊರ್ರಿ ರೊಟ್ಟಿ ಹೆಂಗ್ ಮಲ್ದ ಸಾರು ದಪ್ಪ ಅಂತ ಬಕ್ಕ ಎಷ್ಟೆಲ್ಲ ಅಂತ ನೀರು ಮಾಡ್ಬೇಕು Hey guys, welcome back. So hey guys, welcome back to a new vlog. So yang ಕೋಟೆದ vlog ಗೊತ್ತಿಚ್ಚಿ ಏನು ದೋಸೆಗೆ ಹಿಟ್ಟು ಕಡ್ತಿದ್ದೆ ಸೊ ಉರ್ದು ದೋಸೆ ಅಂಜನೆ ಕೋರಿ ಕಚ್ಚಿಕೊಂಡು ಸೊ ಇದು ಉರ್ದು ದೋಸೆ ಹಾಕ್ಬೇಕ ದೋಸೆ ಒಂದು ಹಿಟ್ಟು ಉರ್ಗುದು ಒಂತ ನೀರು ಪಾಟಿ ಸೊ ಮಲ್ಪುಗ ದೋಸೆ ಶೂಪ್ ಮತ್ತು ಮಲ್ಪುನ ತೆಂಗಿದ ಬಡ ಮೆಚ್ಚೋಡು ಸೊ ಇಂಥ ಬ್ಲಾಗ್ ನಿಮಗೆ ಗೊತ್ತಾದಿತ್ತು ತಮ್ಮನೆ ತೋದು ಗೊತ್ತಾದಿತ್ತು ಹಿಂಗೆ ಹಣ್ಣು ಊರು ಪೋರೆಗೆ ಸೊ ಹೆಂಗಿತ್ತ ಮಧ್ಯಾಹ್ನ ಕಡೆಗೆ ಪೋಡು ಆಯ್ತಾ ಪೋದು ಪಕ್ಕ ಬ್ಲಾಗ್ ಮಾಡ್ಬೇಕು ಸೊ ಹಣ್ಣು ಊರು ಪೋರ ಪಂಡ ಸರ್ಪ್ರೈಸ್ ಇಲ್ಲಡೆರೆಲ್ಲ ಗೊತ್ತುಚ್ಚಿ ಅಲ್ಪ ಬ್ಲಾಗ್ ಎಲ್ಲ ಮಲ್ಪುಚ್ಚಿ ಒಂದು ವೀಡಿಯೋ ಮಾಡ್ತಾರೆ ಹಾಪುಚ್ಚಿ ಸೊ ತುಕ ದಾದಂತ ಆಯ್ಡ ಪಂಪ ವೀಡಿಯೋ ಮಾಡ್ತಾರೆ ಹಾಕೊಂಡು ಸೊ ನನ್ನ ಊರ್ದ ಬ್ಲಾಗ್ ಪಾರ್ಟ್ ಟ್ರೈ ಮಾಡ್ಬೇಕು ಆಯ್ತು ಆಯ್ತಾ ಊರ್ದ ಬ್ಲಾಗ್ ಪೂರ ಇಂಟ್ರೆಸ್ಟಿಂಗ್ ಇಂಥ ಬರ ಬೋರಿ ಸೊ ಡೈಲಿ ಬ್ಲಾಗ್ ಅಂಚದ ಐತೆ ಅಗುಲ್ಲ ವೀಡಿಯೋ ಒಂದು ಟ್ಯಾನ್ ಪಾಡೋಡು ಬಂದು ಪ್ಲ್ಯಾನ್ ಬಂದೆ ಸೊ ಇದು ದೋಸೆ ಮಾಡ್ಕೊ ಸೊ ಚೂರು ಬಡ ನಮ್ಮದು ಸೊ ದೋಸೆ ಮೊರಣಿಯವರ ಮಲ್ತಿದ್ದೆ ಊಟ ದೋಸೆ ಫ್ಲಾಪ್ ಆದಿತ್ತಂಡೆ ಯಾವ ಪೂರ ಲಂಚಿನ ಒಬ್ಬರು ರೆಸಿಪಿ ಫಸ್ಟ್ ಮಾತ್ರ ಪೂರ ಫ್ಲಾಪ್ ನೀರು ದೋಸೆ ಕೋರಿ ಕಜ್ಜಿ ಪೂರ ಫಸ್ಟ್ ಫ್ಲಾಪ್ ಸೆಕೆಂಡ್ ಟೈಮ್ ಹಿಟ್ ಆಗ್ತದೆ ಸೊ ಕೋರಿ ಕಜ್ಜಿ ಬಂದ ಬಾರಿ ಶೋಕ್ ಆಗ್ತದೆ ಐಕೊಂದು ಚಕ್ಕೆ ಲವಂಗ ಒಂದು ಜಾಸ್ತಿ ಆಗ್ತಾನೆ ಒಬ್ಬರು ಶೋಕ್ ಆಗ್ತದೆ ಬಟ್ ನೀರು ದೋಸೆ ಪರ್ಫೆಕ್ಟ್ ಆಗ್ತದೆ ಕೋಡೆ ಸೊ ತೌತೆ ಸರ್ ಫಸ್ಟ್ ಟೈಮ್ ಪ್ರಾಪರ್ ಆಗ್ತದೆ ಸೊ ಅವು ರೋಲು ನಿಮ್ಮ ಅಂತಿದ್ದೆ ಎಗ್ ರೋಲ್ ಅವು ಎಡ್ಡಾಗಿತ್ತು ಸೊ ಅಂಚ ನಾನೊಂಜಿ ಎಲ್ಲ ಒಂಜಿ 2-3 ದಿನ ಬಿಡ್ದು ಒಂಜಿ ಏನೊಂಜಿ ಕಸಿನ್ ಕಡೆ ಬಿಡ್ತೆ ಒಂಜಿ ರೆಸಿಪಿ ಅವು ಮಾಡ್ಬೇಕು ರೆಸಿಪಿ ಆಯ್ತು ಬ್ರೇಕ್ಫಾಸ್ಟ್ ಚೀಸ್ ಬ್ರೆಡ್ ತೆತ್ತಿಬಾರ್ದು ಸೊ ಅವೇನೊಂಜಿ ಟ್ರೈ ಮಾಡ್ಕೊಂಡು ಇತ್ತ ಫುಲ್ ರೆಸಿಪಿ ಚಾನಲ್ ರೆಸಿಪಿ ಚಾನಲ್ ಆತನೇ ಓಕೆ ಒಂದು ಉಂದಾಂಡ ಓಪನ್ ಮಾಡ್ತದ ಸೊ ಒಂದು ಫಸ್ಟ್ ದೋಸೆ ಇಡಬೇಕು ಒಂದು ನಾವು ಒಂದು ಬೆಚ್ಚಿದ್ದ ಅಂತ ಫಸ್ಟ್ ಟೈಮ್ ಅಂತ
ದೋಸೆ ಸೊ ಉಳಿನ ಇಂಚಿನ ಕೈಟೆ ಫೋಲ್ಡ್ ಮಾಡೋದು ದೋಸೆ ತಿನ್ಕೋಬೇಕ ಫಸ್ಟ್ ಕೊಂಟು ತಿಕ್ಕ